ಮಲ್ಲ ಮಲ್ಲ ಕೊಡ್ಲಿ ಪನ್ನಿದಾದೆ ಗೊತ್ತಿಲ್ಲ ಯೂಟ್ಯೂಬ್ ಇಟ್ಟಾಗಿ ಬೊಕ್ಕ ಪೋರೆಜ್ಜಿದೆ ಬಸ್ಸಿಗೆ ನಮ್ಮ ಗಾಡಿ ನಾವು ಬಸ್ಸಲ್ಲಿ ಉಂಟು ಕಾರ್ಲಾಡು ಪಾರ್ಕಿಂಗ್ ಇದ್ದತೆ ಅದಕ್ಕೆ ನಮ್ಮ ಮುಲ್ಪ ಅಂತ ಉಂಟು ಸಾಗರ್ ಉಂಟು ನಮ್ಮ ಕುಡಂಜಿ ಐಟಮ್ ಬಂದು ತಿಂತಿಂತಲ್ಲ ತಿಂತಿ ರಟ್ಟದು ಹೋಗ್ತಿಂತುಲೆ ಗೈಸ್ ಮೊಗ್ಲೆಗೆ ಒಂದು ಹೆಂಚಿನ ತುಲೆ ಬರ್ಸದೊಂದು ರೋಡ್ ನಾನು ಮುರ್ಕ ತಿಂದುಲಾಂಡು ತುಲೆಗಲೆ ಅಡಿ ಕ್ಲೀನಿಂಗ್ ಬಂದು ಜನ ದೀತಲೆ ಕ್ಲೀನ್ ಮಾಡ್ಕೊಂತುಲೆ ಕ್ಲೀನ್ ಅವು ಮಸ್ತ್ ಮಾಡತ್ತೆ ಯೂಸ್ ಮಾಡ್ಕೊಂಡೆ ಹಾಯ್ ಹಲೋ ನಮಸ್ಕಾರ ಮಾತೆರೆಗ್ಲ ಅಂಡ್ ವೆಲ್ಕಮ್ ಬ್ಯಾಕ್ ಶೆಟ್ಟಿ ಫ್ಯಾಮಿಲಿ ವ್ಲಾಗ್ ಓಲೆ ಹೆಂಗ್ ಬಂದ್ರೆ ವೆಲ್ಕಮ್ ಬ್ಯಾಕ್ ಮಾಡೋಡು ವೆಲ್ಕಮ್ ಮಲ್ಲನ ಒತ್ತಿನ ವ್ಲಾಗ್ ಓಪನಿಂಗ್ ಪಾತೆರ ಬುಡ್ಜಾತ ತುಕತ್ತ ಪಾತಿರ್ ತುಕ ತುಕಾತೆರ್ ಎಂಗುಲಿನಿ ಕಾರ್ಕಳ ಹೋಗಂದಿಲ್ಲ ಆಗುಲ ಅವಕ್ಕೆ ಏಂದಿಜೇರಿ ಒಡೆ ಹೋಂದುಲ್ಲ ಅಂತ ಪಾತೆರೋಡತ ಒಟ್ರಾಶಿ ಪಾತೆರೋಡ ಏನಂಟಲ್ಲ ಪಾತೆರೋಡ ಐಕೆ ಪಾತೆರೋಡ ಐಕ ಅವೇನ್ ಪನ್ನಡ ಅವೇನಾಗ್ಲು ಕೇಂದಿಜೇರಿ ಏನೇನ್ ಪಾತೆರ್ನು ಈರ್ನ ಸುಲೇಖ ಪಾತೆರ್ನು ಅಜ್ಜಿ ಸುಲೇಖ ಪಾತೆರ ಅಪ್ಪುಜಿ ಅಜ್ಜಿ ಪುರಾಣ ನಿಂಡ ಅಜ್ಜಿ ಪುರಾಣ ಮಸ್ತ್ ಉಂಡದ ಪಾತೆರ್ ಪಾತೆರ್ದುಕ ಅಜ್ಜಿ ಇದ್ದದ ಅಜ್ಜಿನ ಪುರಾಣ ಪಾತೆರ್ತೀನಿ ಐಕ ಅಜ್ಜಿ ಪೋಡಂದಿಜ್ಜಿ ಪಾತೆರಲ್ಲಿ ಅದಾನೆ ಅಪ್ಪುಜಿ ಪಾತೆರಿಯಾ ನಮ್ಮ ಇನ್ನು ಕಾರ್ಕಳ ಪೋಂದುಲ್ಲ ಇಂಗಲ ಎಂಕ್ ರಡ್ಡ್ ಪಾಟಿ ಉಂಡು ಒಂಜಿ ಅಕ್ಕನೆಲ್ಲ ಕೊಡು ನಿಮ್ಮ ಮಮ್ಮಿನ ಉಳ್ಳೆ ಮೊಲೆ ತಿನ್ಪಿನ ನೆನ್ನು ನಾವೇ ಒಣಸ್ತ ಪಾಟಿ ಅಕ್ಕನ ಐಸ್ ಕ್ರೀಮ್ ದ ಪಾಟಿ ಮಮ್ಮಿನ ಈ ಬರ್ಸೋಗ್ ನಿಕ್ಕ ಐಸ್ ಕ್ರೀಮ್ ಬೋರ್ಡು ಈ ಚಳಿ ನಿಗುಲ್ ದೆತ್ತುಕೊರ್ಲೆ ನಿಗುಲ್ ತಿನ್ನೋಡ್ಚು ನಿಗುಲ್ ದೆತ್ತುಕೊರ್ ಎಂಕಲ್ ದೆತ್ತುಕೊರ್ಪಿದ ನಿಗುಲ್ ದೆತ್ತುಕೊರ್ಲೆ ಯಾನ್ ತಿಂತ ನಿಗುಲ್ ಎನ್ನ ಮುಸುಂಟದು ಎಡೆ ಯಾವ್ ಯಾನ್ ತಿನ್ನೊಂದು ಕುಲ್ಲು ಎಜ್ಜಿ ನಮ್ಮ ದೆತ್ತು ಕೊರ್ಪು ಜಾವೆ ಮೊಲೆ ತಿನ್ಪಿನ ನೆನ್ನು ತಿಂಡಿ ಪೋತಿಗು ಮಲ್ಪುಂದುಲ ಕುಡವಲು ಕುಲೊಂದು ವಿ ಮೇಡಮ್ ರೆಡಿ ಸ್ಟಿಕ್ಕರ್ ಉಂಡಿ ಈರ್ನ ಭಯಂಕರ ಮಾರೆ ನೋಡ್ತಿ ಮೂಲ ಹೊಡ್ತಿ ಯಾ ನೋಡ್ತಿ ಸೊ ಎಂಕುಲ್ ಮುಜ್ಜನ ಪಿತಾಡಿಯೋ ಮಹಿಳಾ ಮಂಡಲ್ ಗಂಟೆದಲೆ 10 ನಿಮಿಷ ಎದುರುಂಡು 10 ಮುಕ್ಕಾಲ ಗಂಟೆ ಹೋಯ್ ಅಯ್ಯ ಸಾಕಾಪುಂಡಿ ಗಾಡಿ ಪೋಪಿನ ಗೈಸಿತ್ತ ಒಂಚೂರು ಬರ್ಸ ಉಂಟುಂಡು ಒಂಚತ್ತ ಪಿದಾಡ್ ಗಾಂದು ಬರ್ಸ ತುಲೆ ಒಂಚೂರು ಉಂಟುಂಡಿತ್ತೆ ಅದರ ತುಲೆ ಮುಖಾಲು ಬರ್ಪಿ ಲೆಕ್ಕ ಉಂಡು ಕುಡೊಂಜಿ ಅಂಡೆತ್ತೆ ಉಂಟುಂಡು ಯಾಕಡೆ ಮಸ್ತ್ ಜೋರ್ ಎತ್ತುಂಡು ಪಿದಾಡ್ ಗಾಂದು ಗಾಡಿ ವರಸರ ದಾಲ್ ಎಜ್ಜ ಇಟ್ಟವ್ ನೀರಾದು ಕ್ಲೀನ್ ಆತನ್ ತುಲ ಕ್ಲೀನ್ ಆತುಜ ಮೂಲಿ ಎದ್ದು ಪಾತೋನುಂಟು ಕುಂಟು ಅತ್ಗೆ ಮೂಲು ಬರ್ಸತೆ ನಮ್ಮ ಲಿಫ್ಟ್ ಉಂಟು ಲಿಫ್ಟ್ ಇಚ್ಚಿ ಜೊತೆ ಸ್ಟೆಪ್ ಇರ್ತಿತ್ತು ನರದು ಒಂದು ಹೋಗುದಿಲ್ಲ ಅಯ್ಯೋ ನನಗೆ ಪಿರಬಲ್ ಆಗ ಏನು ಸಾಕು ಜತ್ತು ಪೂಪಿನ ಸಮಸ್ಯೆ ಇತ್ತು ನಿತ್ಯ ಒಂದು ಬರ್ಪಿನ ಸಮಸ್ಯೆ ನಮ್ಮ 4th ಫ್ಲೋರ್ ನಿತ್ಯ ಒಂದು ಬರ್ಪಿನೇ ಒಂದು ಸಮಸ್ಯೆ ಮೊಲೆ ಅಂತುಲೆ ಹೋಯ್ ಕೋಲೆ ಕೋಲೆ ಮೇಡಮ್ ಅಯ್ಯೋ ಕ್ಲೀನಿಂಗ್ ಗೊಂಜಿ ಜನ ದೀತತ್ಲಿ ಕ್ಲೀನ್ ಮಾಡ್ಕೊಂತಲಿ ಕ್ಲೀನ್ ಅವು ಮಸ್ತ್ ಮಾಡತ್ತೆ ಯೂಸ್ ಮಾಡ್ಕೊಂಡೆ ಅಂಚ ಗಾಡಿ ಒಂಚೂರು ಕುರೆ ಇತ್ತ ಬರ್ಸಲ್ಲತ್ತೆ ಅಂಚ ಧೂಳ್ ಪಾತದುಂಡು ಬರ್ಸೋಗು ಧೂಳ್ ಪಾತದುಂಡು ನಮ್ಮ ಮಮ್ಮಿ ತುಲೆ ಯಾರು ಜಿಡೆ ಮುಟ್ಟ ಬರಾಯರೆ ಅರೇನ್ ತೂಲೆ ಯಾರೇನ್ ಲೆಪ್ಪುಯಾ ಅಯ್ಯೋ ಆರ ಅವಲೇ ಅರೆ ನೈಟ ಕೂಡ ಬೈಕ್ ಉಂಡು ಅಡ್ಡ ಗಾಡಿ ಉಂಡು ಉಂತಾರೆ ಅಪ್ಪುಜಿ ಅವಕೇನು ಜರೆಗ್ ಬತ್ತೀರ್ ಮೇಡಮ್ ಬತ್ತೀರ್ ಮೇಡಮ್ ಹಾಯ್ ಗೈಸ್ ಎಂಕಲಿದ್ದೆ ಬೆದ್ರಾಡ್ದು ಪಿದಾಡಿಯ ಅಕ್ಕ ಗಾಡಿ ಬಿಡೊಂದಿಲ್ಲೇರು ಮಮ್ಮಿ ಕುದೊಂದು ವ್ಯೂ ತೂ ಒಂದಿಲ್ಲೇರು ಶೋ ಕಟ್ ಮಮ್ಮಿ ಹಾಯ್ ಬನ್ನಿ ಊರಾಗಲೆಲ್ಲ ಹಾಯ್ ಇಂಚಿದ್ದು ಬನ್ನಿ ಹಾಯ್ ಬನ್ನಿ ಎಂಚ ಒಂದುಂಡು ಮಗಲ್ ಗಾಡಿ ಬಿಡ್ನ ಶುರು ಕುಲ್ಲುನಾ ಅತ್ತೆ ಮೊದಲೇ ಗೊತ್ತಲ್ಲ ನಮ್ಮ ಕುಲ್ದಾತ ಮಗನ್ನ ಪೂಜಲೆ ಅಮ್ಮನ ಕಣ್ಣು ಬೂರಂದು ಮಗಳಿಗೆ ಅದೇ ಗೈಸ್ ಬನ್ನಿ ನಿಗುಲ್ಲ ಕಮೆಂಟ್ ಮಾಡಿ ಬನ್ನಿ ಅಮ್ಮನ ಕಣ್ಣು ಬೂರುಂಡ ಮಗಳಿಗೆ ನಿಜಾದೆ ತಿಳ್ತೊಂದಿಲ್ಲೇರು ನಮ್ಮ ಬತ್ತ ನಮ್ಮ ಬೈಪಾಸ್ ಇಲ್ಲ ನಮ್ಮ ಯಪ್ಪಲ ಗಾಡಿ ಓಲು ತಂಗುದು ಕಾರ್ಲಾಡು ಪಾರ್ಕಿಂಗ್ ಇಜ್ಜತೆ ಐಕ್ ನಮ್ಮ ಮುಲ್ಪ ಉಂಟವನು ಸಾಗರ್ ಉಂಡು ತುಲೆ ಬೈಪಾಸ್ ತ ಆಯ್ತಾ ಪಿರಾವುಡು ಉಂಟಾನು
Poi io nada keser tuli kirench tuli va tunane saka ಮುಗುಲು ಎನ್ನ ಬ್ಯಾಗ್ ಧನ್ಯವಾದಗಳು ತುಲೆ ಕಿರೆಂಚು ದಾದ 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 ಬನ್ನಿ ಕುಡರವನ್ನಿ ಅವೇ ಪುರ ಹೋಗ್ಬಿಡ್ ಮಾಡ್ರಿ ಅಲ್ಲಿ ಪನ್ನಿ ದಾದ ಗೊತ್ತಿಲ್ಲ ಯೂಟ್ಯೂಬ್ ಇಟ್ಟ ಇರ್ಬೇಕ ಪೋರೆಜ್ಜಿಗೆ ಬಸ್ ಇಟ್ಟು ನಮ್ಮ ಗಾಡಿ ನಾವು ಬಸ್ ಕಾಪ್ನೆ ನಮ್ಮ ರಿಕ್ಷಾ ಹೋಗ್ಬೋದು ಮೋಲೊಟ್ಟೆ ಐಕ್ ತಕ್ಕತ್ತಿನಾಳ ಅಪ್ಪೇ ಸಪೋರ್ಟ್ ಮೇರೊಂಜಿ ಮಲ್ಪುಂದಿಲ್ಲ ಮಮ್ಮಿ ಡ್ರೆಸ್ ತಕೊಂಡ್ರ ಬೈರ ಅಕ್ಕದ ನಾಚಿಗೆ ಹಾಕೊಂಡೆ ಇಡೀ ಬರ್ತೀನಿ ಸಾರಿ ಬೆದ್ರಡ್ದು ರಿಯಾಕ್ಷನ್ ಬೆದ್ರಡ್ದು ಕಾರ್ಕಳಕ್ಕೆ ಬರ್ತೀನಿ ತರಕಾರಿ ಇದೆ ತೊಂದ್ರೆ ಕೆಲ್ಸ್ಕಾರ ಮೇರೆ ಸ್ವಲ್ಪ ಬೇರೆ ಬೇರೆ ನಾಚಿಗೆ ಹಾಕೊಂಡಿ ತರಕಾರಿ ಪೂರದೆ ತಂದಾಣೆ ನಮ್ಮನ ಫೇವ್ರೇಟ್ ಕ್ಯಾಪ್ಸಿಕಮ್ ಫೇವ್ರೇಟ್ ಎಲ್ಲ ಪಾಸ್ತಾ ಮಲ್ಪರೆಗೆ ಅಕ್ಕ ಮೆರೆಂತುಲೆ ಬಿಡ್ಗುನ್ ಮೇರಿ ನಿಶಾಂತ್ ಉರ್ಲಿ ಒಂದು ಕಾರ್ಕಳ ಅಡುಪ್ಪುನು ನಾ ಫೇವ್ರೇಟ್ ಕುಕ್ಕುದ ಅಂಕಲ್ ಎಂಕಲ್ ಏಪಲ ಕುಕ್ಕು ಕಂಡ್ರೆ ಇಡೆಗೆ ಎಂಕಲ ಮೋಕೆದ ಅಂಕಲ್ ಇನಿ ಕುಕ್ಕಿಜ್ಜೆ ನಾಯಿ ಅಂದಿತ್ತ ಕುಕ್ಕುದ ಸೀಸನ್ ಯಾರನ್ನ ಪಾತೆರೋಗೆ ಬರ್ತದ ಬೋಡ ಎಟ್ಟಿ 500 ರೂಪಾಯಿಗೆ ಕೆಜಿ 500 ಕೆಂಡೆಂಕ 500 ಮಲ್ಲ ಮಲ್ಲ ಬೋಡ್ಲೆ ರೇಟ್ ಕೆಜಿ ಲೆಕ್ಕ ಕೊಡುತ್ತೆ ಆಯ್ತು 1 ಕಿಲೋ ಜಾಸ್ತಿ ಎಟ್ಟಿ ಅಂಡ್ ಗೈಸ್ ನಮ್ಮ ಮಮ್ಮಿಯಿಂದ ತೊಂದಾಂಡು ಎಟ್ಟಿದ ತರಿ ಜೋರ್ ಬರ್ಸ ತುಲೆ ಪೋರೆ ಹಾಕುದು ಬರ್ಸು ಪಿರಿ ಪೂರ ನೀರು ಪೂರ ಗೊತ್ತಲ್ಲ ಕಾತು போப்பிந்துல எங்கள் உலாய் தாச்சிட்டு போந்துல மார்க்கெட் ஆயிப்ப கைட்ட உலாயிடம் தாஜிண்ட தேட்டு போந்துல ಒಂಥರ ತೂರನೇ ಪೊರ್ಲು ಬರ್ಸೋಡು ಪೂರ ಪಚ್ಚ ಮತ್ತೆ ಅಯ್ಯೋ ಏಪ ಬರ್ಸೆಜ್ಜಿಂದಾಂಡು ಬರ್ಸೆತ್ತಿಂದಾಂಡು ದಾಲಾಲ್ಕು ಲೆಕ್ಕಜ್ಜಿ ರೊಟ್ಟಿ ಕೈ ಬೇನಾಂಡು ಭಯಂಕರ ದುನ್ನೋನ್ಗೆ ತರಕಾರಿ ಮಮ್ಮಿ ಮಸ್ತ್ ತೊಂಡೇರಿ ಅಂಚ ಐಸ್ ಕ್ರೀಮ್ ಪಾರ್ಲರ್ ಲಕ್ಷ್ಮಿ ಪಾರ್ಲರ್ ಐಸ್ ಕ್ರೀಮ್ ಪಾರ್ಲರ್ ಅಲ್ಲಿ ಕೊಂಚ ಚಳಿಟ್ರ ಐಸ್ ಕ್ರೀಮ್ ಬೋರ್ಡ್ಗೆ ಮಾರಿ ನೂರ್ತ ಐಸ್ ಕ್ರೀಮ್ ಕಾರ್ಕಳದ ಬತ್ತಂಡ ಐಸ್ ಕ್ರೀಮ್ ತಿಂದು ಎರೆಂತು ಪಿನಿ ಕಾರ್ಕಳದ ಬತ್ತದು ಐಸ್ ಕ್ರೀಮ್ ತಿಂದು ಪೋಯ್ಜಿಲ್ಲ ಪ್ರೇಜನ್ ಇಚ್ಚು ಬತ್ತದಲ್ಲ ಪ್ರೇಜನ್ ಇಚ್ಚು ಲಕ್ಷ್ಮಿ ಪಾರ್ಲರ್ ಎಂಕ್ ದುಂಬುಡ್ಡಿನ ಚಿಡಿಗೆ ನಿಮ್ಗೆ ಬೊಂಬೆ ಬಂದಾಗ ಚಿನ್ನಿಪ್ಪುನಾಗ ಎಂಕ್ ಗಡ್ಬಡ್ ತಿಂದ್ರಲ್ಲ ಸಾಕು ಮಮ್ಮಿಡೆ ಬೇರೆ ಮನೆ ಪುನಿ ಆವಾ ಅಂಕುಲ್ ಪಾನಿಪುರಿ ಅನ್ನ ಮಮ್ಮಿಲ ಪಾನಿಪುರಿ ಒಳೊಟ್ಟಿ ಡಬಲ್ ಸಂಡೆಗೆ ಒಣಸ್ ತಿಂಡ್ರಡ್ಬೋದು ಅಂಚಂತ ಕೊಕ್ಕಡೆ ಜಾಸ್ತಿ ಐಸ್ ಕ್ರೀಮ್ ಅವಕ್ಕೆ ಸಿಟ್ಟಲತ್ತೆ ಬಸ್ಸಲತ್ತೆ ಸಿಟ್ಟ ಕೊಡ್ಸಿ ದಾದೆ ಪನ್ನಿ ಏನೋ మీరు పెట్టిಗೆ దానే
ಬರ್ಪಿದ್ದಾರೆ ನೀರು ಕೊಡ್ತೀನಿ ಆಯಿ ನೀರು ಗಂಟೆ ಪದ್ರಾಡರೆ ನೀ ಈಗ 1 ಗಂಟೆ ಮುಟ್ಟಬೇಕು ಅಂದು 1 ಗಂಟೆ ಮುಟ್ಟಾರೆ ಜಟ್ಟಿಡ್ ಹೋಗಿನ ಗಾಡಿ ಹೋಗಿ ಅದು ತಪ್ಪಿ ಯಾಕಂದ್ರೆ ಗಾಡಿ ಮೂಲಿತ ತಿಂದು ತಾರ ಇದೆ ಒಂದು ಫೋನಾಗ ಕರೆಕ್ಟ್ 2D ಫೋನ್ ಕರೆಕ್ಟ್ ಹಾಕ್ಲಿ ಕೈ ಒಣಸ್ತಾ ಕೊಡ್ತು ಕಾಪ್ನ ಬಚ್ಚಿ ಅಲ್ಲೇ ಮಮ್ಮಿ ಪಾನಿ ಕುಡಿದೀನಿ ಈರ್ನ ಬರ್ತೇನೆ ಎನ್ನ ವೈಚ್ ಮುಂದೆ ಈರ್ನ ಮಿಟ್ಟ ತಿಂದಾಣಿ ಬಾರಿ ಖುಷಿ ಎರೊಟ್ಟಿ ಮೊಬೈಲ್ ಹಿಡಿದು ಮೇರೆ ಕೂಡ್ಸೋತೆ ಹೆಚ್ಚಿ ತೆಲ್ಕೆನೆ ನಮ್ಮಾಯ್ತ ಖಾರ ಇದೆ ತೊಂದ್ರೆ ಬೈದ ಮೀನುಗೆ ಐಸ್ ಪಾಡ್ತೀನಿ ಎಟ್ಟಿಗೆ ಅವು ಐಸ್ ಪೂರ ನೀರು ಅವನ ಡ್ರೆಸ್ಗೆ ಪೂರ ಆಕೆ ಪೂರ ಸೀಲ ಹುಡುಕಿಲ್ಲ ಪೂರ ಆಯ್ತು ನೀರು ಆಫ್ ಆಗ್ತದೆ ನೋಡ್ರಿ ಪತಾ ಅದು ಗೊತ್ತು ಬಿಟ್ಟರೆ ಅದು ಒಂದು ವಿಡಿಯೋದ ಕ್ಲಿಪ್ಸ್ ಇರ್ತದೆ ಬರ್ಸದುಲೆಗೆ ಜೋರ್ ಬರ್ಸ ಹೋಲ್ತುಲೆ ಫೋಟೋಶೂಟ್ ಆವತ್ತುಂಟು ಫೋಟೋಶೂಟ್ ನಮ್ಮ ಮಮ್ಮಿನ ಅಯ್ಯಪ್ಪ ಏರ್ಸಿದ ನಮ್ಮತ್ತ ಒಣಸು ಫೋಟೋ ತುಲೆ ಫೋಟೋ ಭಯಂಕರ ಶೋಕ್ ಹೊತ್ತು ನೀ ಭಯಂಕರ ಶೋಕ್ ಎಂಚ ತೆಪ್ಪನ ಸೆಲ್ಫಿ ತೆಪ್ಪ ಅಡಿಗೆ ಒಣಸುಗಲ್ಲಿ ಇಡಿ ಬತ್ತೀನಿ ಇಡಕ್ ನಮ್ಮ ಬೆದ್ರಾಡುಂಟು ತುಡಿ ಲಾಸ್ಟ್ ಟೈಮ್ ಬತ್ತಿತ್ತ ಮೂರು ಮಸ್ತ್ ರುಚಿ ಅಂಡ ಈ ಕಿಡೆಗೆ ಬತ್ತೀನಿ ಕೂಡ ಪಿರ ನೀನ್ ಗೊಚ್ಚಾ ತವ ಫ್ರೈ ಅಂದು ಫ್ರೈ ಅಂತ ಅಲ್ಪ ತೂಲ ಓದು ನಿಕ್ ತೋಜ ಹೆಂಗಂತ ತೋರ ಅಪ್ಪಜಿ ನಿಕ್ ತೋಜ ಸುತ್ತ ಕಂಡದ ಬರೀ ಒಂದು ರೆಸ್ಟೋರೆಂಟ್ ಒಣಸ್ಸು ಬೈದ ಚಿಕನ್ ಮಂಚ ದಾದಾ ಚಿಕನ್ ಮಂಚ ಬೋಡ ನಿಕ್ಕು ಸೂಪ್ ಮಮ್ಮಿ ಮಟನ್ ಪಂಚ ಒಣಸು ಬೈದ ಆರ್ಡರ್ ಕೊಡ್ತಾ ಇತ್ತ ಬರ್ಫುಡು ಕಾತೋ ಒಂದುಲ್ಲ ಕ್ರಿಸ್ಪಿ ಫಸ್ಟ್ ಸ್ಟಾರ್ಟರ್ ಬರ್ತನು ಚಿಕನ್ ಲಾಲಿಪಾಪ್ ನಾನು ಮುರ್ಕ ತಿಂದುಲಾಂಡು ತುಲೆಗಲೆ ಪುರ್ಸೊತ್ತೆ ಇಚ್ಚಿ ಮೀನ ಒಣಸ್ಲ ಬತ್ತಂಡು ಬಿರಿಯಾನಿಲ ಬತ್ತಂಡು ಚಿಕನ್ ಲಾಲಿಪಾಪ್ ಕಬಾಬ್ ಕೂಡ ಕಂಡ್ಲಾಯ ನಮ್ಮ ಕುಡಂಜಿ ಐಟಮ್ ಬತ್ತು ತಿಂತಿಂತಲ್ಲ ತಿಂದು ಪೂರ ಕ್ಲೀನ್ ಆಡು ಮೊಲ್ತಲ ನಾನದ ಓಡ್ಲಿಕ್ಕೆ ಐ ವಾಪನ ಅವಳು ತಿಂಜಾನ ಐಸ್ ಕ್ರೀಮ್ ತಿಂತಿನೇ ಅನ್ನಂದು ಈ ಬೆನ್ನಾಗ ಎತ್ತು ತಿನ್ಪತು ಓಡಿಂಕಿ ಈ ಬೆನ್ನಾಗ ಎತ್ತು ತಿನ್ಪ ಅಂತ ಅವ ಹಂಗಂದ್ ವಾಲೆ ತಿನ್ಪ ನಂಬಡೆ ಅವ್ ತಿಕ್ಕೊಂದು ನೈಟ್ ಹಾಂಡ್ ಗೈಸ್ ಯಾನು ಬೇಗ ಬ್ಯಾಂಗ್ಳೂರು ಪೋಪಿನಟ್ಟೆ ನಾನು ಮೂಲಿತ್ತನ್ನ ಮಗಳು ಪೂರ ಎನ್ನ ಕಾಸ್ ಖಾಲಿ ಮಗಳು ತಿನ್ಪದೆ ಕಾಸ್ ಖಾಲಿ ಮೋಲು ಮೋಲ್ ಮಗ ಈ ರೆಪ್ಪುನ ಮಟ ವ್ಯಕ್ತಿಗೆ ತಿನ್ಪೌಡ್ ಸರಿ ಮೋಲ್ ಉಂಡತೆ ಮೋಲು ಮೊಲೆದು ಇದೇ ಪೋನ ತಕ್ಕ ತಿಂಡೆ ಓಡು ಮೋಲು ಎನ್ನ ಬರ್ಪೇವೆ ಬ್ಯಾಂಗ್ಳೂರಿಗೂ ಕನ್ನಡ ಬಂತೇನೆ ಬೇಗ ಬ್ಯಾಂಗ್ಳೂರು ಬರ್ಪೇನೆ ಅವಸ್ಥೆ ಅಮ್ಮ ನಮ್ಮ ವಿಡಿಯೋ മോളൊഞ്ചി ഫോട്ടോഗ്രാഫർ ആറഞ്ചി ഫോട്ടോ തെപ്പാറ് സറിയാണ്ട് രണ്ട് ജനക്ല ആറതെപ്പും മേറിനതെപ്പും പൂര സറിയാണ്ട് ಇತ್ತುಲೆ ಇಂಕೋರ್ ಬ್ಯಾಗ್ ಯಾನಿದೆ ತೋರ್ತೀನಿ ಮಮ್ಮಿನ ತಂದು ಪಂಪಿನ ಸ್ಟೈಲ್ ತುಲಗೆ ಅಲ್ಲ ರಟ್ಟದು ಓದ್ತೀನಿ ತುಲೆ ಗೈಸ್ ಮೊಗ್ಲೆಗೆ ಒಂದು ಎಂಚಿನ ತುಲೆ
ಪೂರಾ ಬಸ್ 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 ಅದೊಂದು ರೋಡ್ ಪೋಪೆರತ್ತೆ ಪಚಕ ಪಚಕ ರಟ್ಟ ಒಂದು ಈ ಬೈಕ್ದಾಗ ಗಾಡಿದಾಗ ಕರೆಂಟಿಜ್ಜಿ ಮಂಚ ನಡ್ಕೊಂಡು ಹೋಗಿ ನಾನು ಫ್ಲೋರ್ ನೋಡ್ಕೊಂಡು ಓಡಿತ್ತೆ ತಿನ್ನಕ್ಕೆ ಸಾರ್ಥ ಕಾಣ ಮಿತ್ತವ್ ಭತ್ತ ಇಲ್ಲ ಭತ್ತ ಅಂತಿದ್ದು 4 ಫ್ಲೋರ್ ಮಿತ್ತವನ್ ಭತ್ತ ಕರೆಂಟ್ ಇಜ್ಜಿ ಕೋಡೆ ರಾತ್ರಿ ನಮಕ್ ಇನ್ವರ್ಟರ್ ಉಂಡು ಅಂಡ ಕೋಡೆ ರಾತ್ರಿ ಹಿಡ್ದಿಂಚಿದ ಅದನ್ನ ಕರೆಂಟ್ ಇಜ್ಜಿ ಜೋರ್ ಬರ್ಸತ್ತಿರತ್ತೆ ಕರೆಂಟ್ ಫುಲ್ ಡಿಮ್ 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 ಕರೆಂಟ್ ನಮ್ಮ ಮೇಡಮ್ ತುಲೆ ನಮ್ಮ ಅವನಿ ಮೇಡಮ್ಗೆ ತಿನ್ಯ ಕಬಾಬ್ ಬಿರಿಯಾನಿ ಪೂರ ಕರಣ ಅಂದಿತ್ತ ಅದ ಸಾಕಾತ ಅಂದು ಕಾತ ತಿಂಡ ನಿದ್ರೇನೆ ಆಗ್ತೀನಿ ಬಾಯ್ ಗಾಯ್ಸ್ ಇಂಕುಲ ವ್ಲಾಗ್ ಇಂಕುಲ ಚಾನೆಲ್ ಅದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬಾಯ್ ಬಾಯ್ ಗೊತ್ತಾಣತೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪೋಡ್ ನಿಗುಲು ವಿಡಿಯೋ ತೂಪರ್ ಬಟ್ ಸಬ್ಸ್ಕ್ರೈಬ್ ಮಲ್ಪುಜಾರ್ ಆತಾ ತೂದ್ಲ ಸಬ್ಸ್ಕ್ರೈಬ್ ಮಲ್ಪುಜಾರ್ ಐಕ್ ಒಂದು ರಿಕ್ವೆಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪ್ಲೀಸ್ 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 ನಿಗುಲೊಂದು ಸಪೋರ್ಟ್ ಮಲ್ಪ್ಲೆ ನಮ್ಮಕ್ಕೆ ಅವೇ